ಬಿಡದೆ ಭಾರಿ ತುಲ್ಲರದುಲ್ಲೆ ಪಿಜಿನಿ ಮಿನಿ ತುಚ್ಚಿನ ಎಲ್ಲ ಕಾತ್ತೇನೆ ಬೇರೆ ಎತ್ತೊಂದಿಲ್ಲ ಎಂತೋಜುಂಡು ತೂಕ ಪೋಯ್ ಪೋ ತೂಕ ಆತನ ಧೈರ್ಯ ನಿಕ್ಕ ತೀರ್ನ ನನಲ ಎದುರು ಬಲಯ ಎಲ್ಲ ಕಾತಾರೆ ಬಾರಿ ಒಳ್ಳೆ ಸೈಡ್ ಹತ್ತ ಕೈತಡಿ ಬೋದು ಕಾಯ್ತಾನ್ಬೇಕು ಅಂಚ ಇತ್ತೆ ತೋಜಲದಕ್ಕ ನೀನ ಬೇ ಎದ್ದಾದೆ ಮಾರಿ ನೀ ತರ ಬಾತಿರೋದಿಲ್ಲ ಮಾರಿ ಬೋಡಿಗೆಲ್ಲ ನೋಡು ಮಾರಿಲ್ಲ ಏ ಕುಟ್ಟಿ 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 ನನ್ನ ತೋಜಲ ನಿನ್ನ ಗುಬ್ಬು ಓ ಆಸೆಗೆ ಈತ ಬಾತಿರೋದ್ರಲ್ಲಿ ಲೂಡೋದೈತ ದೇವರೇ ಇನ್ನು ಅವತ್ತರದು ನನಗೆ ದಾನ ಎಣ್ಣೆ ಮಾರಿ ಬಲ್ಲ ಮಗ ಅಂಚೆ ಎದುರುದಿಲ್ಲ ಮೊದಲುಂಡಾ ಸುಳ್ಳು ನಿನ್ನ ಪಾಯಿಂಟುಲ್ಲ ಸೈತೆ ಪೋಯೆ ಹಾತ್ ಬೇಗ ಫಿನಿಶ್ ದ ಪಾಯಿಂಟ್ ಬಿಡ್ತೀವಿ ಅವ ಆಜಿ ದೆಪ್ಪು ಕುಡಂಜಿ ಕಾಯಿನ ಪೋದು ಪೋದು ನಮ್ಮಡನೆ ಗೊಬ್ಬಿಲ್ಲ ಜೋಕ್ಲು ಕೂಡ ನಾನು ಬಿಡ್ತೀನಿ ಮಗ ಬಲ ಬಲ ಮಗ ಹಾ ಗೊಬ್ಬು ಗೊಬ್ಬು ಈ ಊರು ಅಡಿಮೇಲೆ ಅಂದ್ರೆ ಬೇಗ ಮಂಡೆ ಜರಂದೂವೆ ಏಪ್ಪ ಗೊಬ್ಬು ಉಂಟಾವಣ ಮಾರ ಸುನಿ ಯಾರೇ ನಿನ್ನ ವರ್ಷಾರ ಪ್ಲೇಟ್ ಉಂಟು ಅಕ್ಕಡಿ ಆಟುಂಡು ಉಳ್ಳಾಯ ಆಟುಂಡು ಬಳ ಅಂತ ಸೇರೋಣ ಇವರ ಪೋಲ ಮಾರೆ ಮೂಲ ಈ ತಿಂಟ್ರದ ಮ್ಯಾಚ್ ಗೊಬ್ಬೊಂದಿಲ್ಲ ನಿಂಬೆ ನುಂಜಿ ಎದೆ ಆಯ್ತು ಇಲ್ಲ ಇಂಚಿನ ಕುಳ್ಳುನೆಕ್ ಒಂತೆ ಬೇರೆಗೆ ಸೇರಾಜ್ಜಂತೆ ಅಡಿಗೆ ಸಾತಿಗೆ ರೆಡಿ ಬಟ್ಟಲ್ ಬತ್ತೊಂದು ದಂಡ ಪಿಂಡ ಭಯಂಕರ ಆವಂದಿನ ಅವ ಕೇಂದ ಅಣ್ಣ ದಶಾವತಾರ ಶುರು ಅಂಡ ನಮಕು ದಾವಜ್ಜಿ ಮಣ್ಣಿ ನೋಡತ್ತಿ ಅಜ್ಜಿ ಬಜ್ಜಿ ಮತ್ತು ಸೇರೋಣ ಬಲ ಇದು ತರ ಎಂತದಲ್ಲ ನಿನ್ನ ಇಂದ ಹೊರಪಂಡೆ ಮುಲ್ಪಂಡು ಪೋಲ ಅಂದು ನನ್ನ ಪಿಕ್ಕು ನಡು ತಕ್ಕುವ ನಿಕ್ಕು ಒಬ್ಬಳೆ ಲೂಡ ಏನಂಜಿ ಇಂಟರ್ನ್ಯಾಷನಲ್ ಲೆವೆಲ್ ಗೇಮ್ ಗೊಬ್ಬಳಕ ಗೊಬ್ಬೆ ಮಾಯ ಮೈ ಮಾಡೋಲ್ಲ ನೆತ್ತಾರೆ ಎಟ್ಲಂಡು ಗೆಲ್ತರ ಇನ್ನು ಸ್ಟೇಟಸ್ ಮೊಬೈಲ್ ಸ್ಟೇಟಸ್ ಆಡ್ರಂಡು ವಿನ್ನ ಸೋಲ್ತನ ಸೋತೀತಿ ಕೊರಿಯರ ಎಸ್ ಪೂರ್ಚಿ ಪೂರ್ಚಿ ಬಂದೆ ಸ್ವಲ್ಪನೇ ಬರ್ಪನ ಮಕ್ಕಳು ఆయన మోనిదు దీనిలో గెలిపరాత్తి హలో కన్యా जाने ये पल गेलते बंद तो बाद मल्ला जनावर चवा क्या यार डेली गेलते तो हम लोग सीखला ये पल सोल पता ना अरे बेड रही यार उनता ले ये जोक लेके मोबाइल तो ओपन आते इतने धैर्य इतना ये आन मगे आंटा ಎದುರೇ ಗುಬ್ಬು ತೋಜಲ ಅವನು ಇನ್ನ ತಾಕತ್ತು ಹಾ ಅಂತ ತೋದಪದ ಈ ಒಳ್ಳ ಪನಿಯ ನಾನು ಇವತ್ತು ತೋರುವೆಂದನು ಇದನ್ನ ತೂರುದು ಸೋರ್ಪುನಂತ मोराल जाता ಇಲ್ಲ ಬಲ್ಲ ಬಲ ಪರ್ಫೆಕ್ಟ್
ಏ ದಾದ ಮಾರೆ ಬಾರಿ ಬೆಚ್ಚಡಿತ್ತಲಕ ತೋಜುಂಡು ಅಂದ್ಯ ಯಾನೇಪಲ ಬೆಚ್ಚಡೆಪ್ಪುನ ಇನಿ ಆ ರಮೇಶ ನಾನು ಬಿಡ್ಪುಜಿ ಇತ ಅಂಚಿನ ದಾದಾಂಡನ್ನು ಬೆಚ್ಚ ದಾಲಜ್ಜಿ ನಮ್ಮ ಏಪಲ ಗೊಪ್ಪನ ಗಾಯನ ಗೆಲ್ಪುನ ఆయన సోల్పై రాపుజింది ఆయన కొంచెం మళ్ళీ అహంకారం ఉంది ಈತೆ ಪೋಟ ఆయన ಸೋಪಲ್ಲಿ ಬಂತೇನ ಆಯ ಹಂಚಪುರ ಸೋಪನ ಜನತ್ಯ ಐತೆ ಟ್ಯಾಲೆಂಟ್ ಇದೆ ಗೊತ್ತಾನ ಹಂಚಪಣ್ಣದ ಪೊಕ್ಕಡೆ ಕುಲಿ ಯಾರು ಈಯಂದ ಏನೇನ ಸಾಧನೆ ಮಾಡಿದ ಸತ್ತರೆ ಸಾವಿಗೆ ಅವಮಾನ ನಮ್ಮ ಸ್ವಾಮಿ ವಿವೇಕಾನಂದರ ಬಂತಾರೆ ಯಾನು ಪೋಪನ ದೂರವಿದೆ ಯಾನ ರಮೇಶ ನಾಡಿ ಓಹೋ ಅಂಚ ಏಕರ್ದಿಂಚ ಬಾರಿ ಕೇಳುವುದಿತ್ತದು ಹೌದದ ಸಾಧನೆ ಮಾಡದೆ ಸತ್ತರೆ ಸಾವಿಗೆ ಅವಮಾನ ಏನು ಬಡ್ಡಿಯವು ಸ್ವಾಮಿ ವಿವೇಕಾನಂದ ಬಂದಿದ್ದೇನೆ ಓಹೋ ಸ್ವಾಮಿ ವಿವೇಕಾನಂದರ ಬಂದಿನಿ ಅಂತ ಮೂರೊಂಜಿ ಜನ ದಿನೋಳ ಕೈ ಮುಗಿದ್ದು ಮಾತಿರೆಲ್ಲ ಬರೋದುಂಡು ಇಲ್ಲಡೆ ಕುಲ್ಲೇ ನಿಗ್ಲಿನ ಆರೋಗ್ಯನು ಕಾಪಾಡಲೇ ಬರೋದು ಅದು ಗೊತ್ತು ನನಗೆ ಅವು ಗೊತ್ತುಂಡು ಅವು ಮಾತಾಡಲಿ ಗೊತ್ತಿದ್ದ ವಿಷಯ ಓಹೋ ಅವು ಗೊತ್ತುಂಟು ಅದಕ್ಕೆ ಇಡೀ ದೇಶದ ಜನಕನು ಈ ಕೊರೋನಾ ಪಂಪಿನ ಮಲ್ಲ ಮಾರಿದ್ದು ಬಚಾವ್ ಮಾಡ್ತಾರೆ ಇಲ್ಲರದು ಏರ್ಲ ಪಿದೆ ಬರೋಡ್ಸಿ ನಮ್ಮ ಆರೋಗ್ಯನು ನಮ್ಮನೇ ರಕ್ಷಣೆ ಮಾಡೋಡು ಬಂದು ನಮ್ಮ ಪ್ರಧಾನಿ ಮೋದಿ ಆ ನಮ್ಮನೆ ಬೊಬ್ಬೆ ಬಾಡ್ದು ಪಟ್ಟಲ್ಲ ನಿಗ್ಲಿಗೂ ಒಂದು ಮಾತ್ರ ತಾಯಿ ಅರ್ಥ ಆಪುಜಿ ಬಂದ್ರಿ ಗೊತ್ತಾಪುಜಿ ಇತ್ತದಲ್ಲಜ್ಜಿ ಇತ್ತ ಬಿದೆ ಬೋಲಿಂದ ಬಂತಾರಲ್ಲ ಅಂದ್ ವಿದಯ್ ಬೋಲಿ ಬಂತೀನಿ ಸರಕಾರ ಮಾತ್ರ ಕೊರೋನಾ ಒಂದು ದಿನ ಇಲ್ಲಡೆ ಉಂಟುಲ ಮಾರ ಸತ್ಯ ಬಂದದಂಕ್ಲೆ ಇಂತೂ ನೂದೇರು ಒಂಜಿ ಮಾಡ್ತೇನೆ ನಂಚಿನ ಕಲ್ಪನೆ ಕೆಂಚ ಮಾಡ್ತಾನ ಇನ್ನಂಚಿನ ಕಲ್ಪನೆ ಇಲ್ದಾಗ ಅನ್ಕೊಂಡಿದ್ಲೆ ಕಡೆತ ಒಂಜಿ ಪಾತ್ರ ಪಂಪೆ ನೆನಪುದಿದೆ ಅವು ಏಪುನ ವಿವೇಕಾನಂದರ ಪಂತಿನ ಪಾತ್ರದಲ್ಲಿಕ ಸೈಯರ್ ದುಂಬು ಸಾಧನೆ ಮಾಡ್ಕೊಡಂಡ ಇತ್ತೆ ನಮ್ಮ ಮುಖ್ಯದ ಪ್ರಧಾನಿ ನರೇಂದ್ರ ಮೋದಿನ ಪಾತ್ರದಲ್ಲಿಕ ಇಲ್ಲಡೆ ಕುಲ್ಲೇ ಬದುಕುದು ಒರಿಂಡ ಎಲ್ಲೆಲ್ಲ ಸಾಧನೆ ಮಾಡ್ಕೊಳ್ಳಿ ಅಂದು ನನಗೆ ಟಿವಿ ಇತ್ತೆ ಕೊರಪಿರತ್ತ ಗಡಿ ಗಡಿ ಸ್ಟೇ ಫ್ರೀ ಸ್ಟೇ ಸೋಪು ಅಂಚತ್ತು ಮಾರೆ ಸ್ಟೇ ಹೋಮ್ ಸ್ಟೇ ಸೇಫ್ ಎನ್ನ ಲಂಚನಿ